ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಚಿಕನ್ ಕಬಾಬ್ ಮಲ್ಪುಗ ಯಾನ್ ಮುಲು ಇಲ್ಲಡುತ್ತನೇ ಮಸಾಲೆನ ಯೂಸ್ ಮಲ್ತದು ಮಲ್ತೊಂದುಲ್ಲೆ ಪಿದೆದ ಚಿಕನ್ ಕಬಾಬ್ ಮಸಾಲೆ ಯಾನ್ ಕಂದುಜಿ ಐಟು ಫುಡ್ ಕಲರ್ ಸ್ಪ್ರೇ ಇಪ್ಪುಂಡು ಅಂಚಾದ ಯಾನು ಖಾಲಿ ಇಲ್ಲದ ಪ್ಯೂರ್ ಮಸಾಲ ಯೂಸ್ ಮಲ್ತದು ಮಲ್ತೊಂದುಲ್ಲೆ. ಫಸ್ಟಿಗೆ ಮುಲು ಯಾನು ಕಾರ್ನ್ಫ್ಲೋರ್ ಪಾಡೊಂದುಲ್ಲೆ ಒಂಜಿ 2 ಚಮಚ ಕಾರ್ನ್ಫ್ಲೋರ್ ಫಸ್ಟಿಗೆ ನೆಕ್ಕಿತ 2 ಚಮಚ ಮೈದಾ ಹಿಟ್ಟು ಪಾಡ್ಗ ನಿಕುಲ ಕಾರ್ನ್ಫ್ಲೋರ್ ಇಚ್ಚಿರ ಖಾಲಿ ಮೈದಾ ಹಿಟ್ಟೆಲ್ಲ ಯೂಸ್ ಮಲ್ಪೊಲಿ. ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಒಂಜಿ ಚಮಚೋಡು ಪಾಡೊಂದುಲ್ಲೆ ಕಿನ್ನೆ ಚಮಚ ಒಂಜಿ ಚಮಚ ಮುಂಚಿದ ಪೊಡಿ, 1/4 ಚಮಚ ಮಂಜಳದ ಪೊಡಿ, 1/4 ಚಮಚ ಕೊತ್ತಂಬರಿದ ಪೊಡಿ, 1/4 ಚಮಚ ಜೀರಿಗೆದ ಪೊಡಿ ನೆಕ್ಕಿತೆ ಒಂಜಿ ಕಿನ್ಯ ಲಿಂಬೆ ಪುಳಿತ ರಸ ಪಾಡೊಂದುಲ್ಲೆ ಒಂಜಿ ತೆತ್ತಿನ ಪುಡತದ ಪಾಡ್ಗ ಬೊಕ್ಕ ಒಂಜಿ ಚಮಚ ಉಪ್ಪು ಈತೆನಿತ್ತೆ ಲಾಯ್ಕಡ್ ನಮ್ಮ ಮುಲು ಮಿಕ್ಸ್ ಮಲ್ಪುಗ ಇದಕ್ಕೆ ಚೂಲ ನೀರು ಪಾಡ್ರೆ ಬಲ್ಲಿ ಇಂಚ ದಪ್ಪ ಪೇಸ್ಟ್ ಮಲ್ಪುಡು ಅವು ದಪ್ಪ ಮಲ್ತದನೆ ಲಾಯ್ಕ್ ಕೋಟಿಂಗ್ ಆಪುಂಡು. ಪೇಸ್ಟ್ ರೆಡಿ ಆಂಡು ಇತ್ತ ನಮನೆಕ್ ಚಿಕನ್ ಪಾಡ್ಗ ಯಾನ್ ಮುಲು ಒಂಜಿ ಅರ್ಧ ಕಿಲೋ ತತ್ ಚಿಕನ್ ತೊಂದೆ ಪೂರಿಟ್ಲ ಯಾನು ಬೋನ್ ದೀತೆ ಬೋನ್ದ ಒಟ್ಟುಗಿತ್ತಿನ ಚಿಕನ್ ಪಾಂಡ ಸಾಫ್ಟ್ ಆಪುಂಡು ಎಡ್ಡೆ ಆಪುಂಡು ಕಬಾಬ್ ಇತ್ತೆ ಒಂದೇನು ಇಂಚ ಮಿಕ್ಸ್ ಮಲ್ಪುಗ ಪೂರಲ ಲಾಯ್ಕಡು ಇಂಚ ಕೋಟಿಂಗ್ ಆವಡು ಮಸಾಲೆಡ್ ಒಂದೇನಿತ್ತೆ ಒಂಜಿ ಅರ್ಧ ಗಂಟೆ ಆಂಡಲ ನಮ್ಮ ಮ್ಯಾರಿನೇಟ್ ಅವರೆ ದೀವೋಡು. ಅರ್ಧ ಗಂಟೆ ಆಂಡು ಇತ್ತೆ ಮೂಲೆಯನ್ನು ಬೆಚ್ಚ ಎಣ್ಣೆಗೆ ಒಂದು ಚಿಕನ್ ಪೀಸನ್ನು ಪಾಡೊಂದುಲ್ಲೆ ಮೇಲ್ಮೇಲಿಡು ಪಾಡ್ರೆ ಬಲ್ಲಿ ಹೊರಾನೆ ಮಸ್ತಲ ಪಾಡ್ರೆ ಬಲ್ಲಿ ದೂರ ಇಂಚ ಏತಾಪುಣಾತೆ ಪಾಡೋಡು ಬನಲಿಗೆ ಕಾಯಾಗ ಎತ್ತೆ ಸ್ಲೋಲಿ ಒಂದು ತುಲೆ ಮಸಾಲೆ ದಾಲ ಬುಡ್ಪುಜಿ ಎಡ್ಡೆ ಕೋಟ ಆತಂಡು ಕರೆಕ್ಟ್ ಹದವಟು ನಮ್ಮ ಮಸಾಲೆ ಪಾಡಂಡ ಅವು ಚೂರ್ಲ ಬುಡ್ಪುಜಿ ಲಾಯ್ಕ ಆಪುಂಡು ತುಲೆ ಒಂದೊಂಜಿ 2 ನಿಮಿಷ ಅಂಡಲ ಬೋರ್ಡು ಒಂದಕ್ಕೆ ಕಾಯರೆ ಮಸ್ತ್ ಸ್ಲೋಲ ದಿವರೆ ಬಲ್ಲಿ ಗ್ಯಾಸ್ ಮೀಡಿಯಮ್ ಹಾಟ್ ಎಪ್ಪೊಡು ಇತ್ತೆ ನಮ್ಮ ದೆಪ್ಪುಗ ಒಂದೇನು ಬಾರಿ ಶೂಕುಡು ಕಾಯ್ತುಂಡು ಮಸ್ತ್ ಮಲ್ಲ ಪೀಸ್ಲ ದಿವರೆ ಬಲ್ಲಿ ಕಬಾಬ್ಗೆ ಎಲ್ಯ ಮೀಡಿಯಮ್ ಪೀಸ್ ದಿಂಡ ಲಾಯ್ಕ ಕಾಯಂಡವು ಕಬಾಬ್ ರೆಡಿ ಆಂಡು ಫ್ರೆಂಡ್ಸ್ ಮಲ್ತು ತೂಲೆ ಎನ್ನ ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.